చెప్పన కక్కు ఉద్ఘాటన ఉండు నేనంటే ఇదేనా జన షాక్ మన పెరగడితే ఉద్ఘాటనే కాలి అడ్మిషన్ ಆತನಾ ಅಲ್ಲ ಹಾಲು ಹಸುಗ ಇದೊಂದು ಮೀಶೋಡ್ದೆ ತಂದಿನಿ ಟರ್ಪಲ ತೆಡ್ಡೆಜ್ಜಿ ఇంకొంచెం ఏంచిన వాళ్ళు కొంచెం పెయింట్ మన పొడి అనే పందం చేస్తే ఎక్కువ తిని హాయ్ గైస్ వెల్కమ్ బ్యాక్ టు మై ಯೂಟ್ಯೂಬ್ ಚಾನಲ್ ಆಫ್ಟರ್ ಲಾಂಗ್ ಟೈಮ್ ಪಂಡ ವಿಡಿಯೋ ಮನ್ಪಂದು ಒಂಜಿ 15 ದಿನ ಆಂಡು ನಡುಟ ಒಂಚೂರು ಬ್ರೇಕ್ ಆಂಡು ದಾದ ಪಂಡ ಕಂಟೆಂಟ್ ಇಜ್ಜಾರು ಬರ್ಸವರ ಒಂದು ಇತ್ತುಂಡು ಅಂಚ ಬೊಕ್ಕ ಏನೈತೆ ಸದಸ್ಯ ನಾನು ಇಲ್ಲಾಗ ಬಂದಿಲ್ಲ ತೂಕ ಫೋನ್ ಮಂತ್ ಬರ್ರೆ ಪಂಡಿರು ನಿಕ್ಲಿ ಇಜ್ಜಾನೆ ಯಾನು ವೀಡಿಯೋ ಮನ್ಪಂದು ಏತು ದಿನ ಅನ್ ಗೊತ್ತುಂಡ ಎಡ್ಡೆ ನಿಕ್ಲಿ ಎತ್ತಿನ ದೇ ಜನಾನಿ ಮೂಲುಲ್ಲಲಿತ್ತೆ ದೇ ಕಾಲೇಜ್ ಇಜ್ಜಾ ಕಾಲೇಜ್ ಉಂಡಲ್ಲಿ ನೀರು ಬರ್ರೆ ನೀರು ಕಾಲ ಅಂತ ದೀರಿ ಕಾಯ್ತ್ಲಿ ನಾನು ತಿಂದು ಸತ್ಯನಾ ನಂಬಳಿಯಾ ಕಚ್ಪು ಕೋರಿ ದಾಯ್ ಬರ್ರಿ ಬನ್ನಿ ನಿಂಗೆ ಕಾರ್ ಬೇನೆಗೆ ಬೂರ್ದರ್ಗೆ ಹೋದು ಹಾಲ್ ಫೋನ್ ಅಂತ ಬನ್ನತ ಶಿವಜಿಕ್ಕ ಹುಷಾರಿಜ್ಜಿ ಬಾನ ಅಂತ ಮೇಡಗೇನು ದೊಡ್ಡ ಮಳಿಗೇನು ಅಂದು ನಿಗ್ಲೆ ನೆಟ್ವರ್ಕ್ ತಿಕ್ಕನ ಅವು ಟ್ಯಾಟೋ ಬಚ್ಚಿರೇತು ತಿಂದ ಆಂಡವ್ ಏ ದಾರ ಕಾಯ್ಪುಲೆ ಈ ಬರ್ರಂಡ್ರ ಅಡಿಗೆ ಒಂದು ಕೊರ್ಲಿ ಮಟನ್ ಬಿಡ್ಚಿ ಅವಿ ಇಂಚಿನ ವನಸ್ತೋಟಿಗೆ ತಿನ್ನು ದಾರ ಕಾಯ್ಪುನ ಅಂಚಿನ ಇಜ್ಜಿ ಜನ ನಿಜ್ಜಾಲೆ ಎತ್ ದಿನಾಡಿ ಒಂಜಿ ತಿಂಗುಳ ನಾನು చెప్పన కక్కు ఉద్ఘాటన ఉండు నేనంటే ఇదేనా జన షాక్ మన పెరగడితే ఉద్ఘాటనే కాలి రంజుల జనానిల ఉద్ఘాటనే ಮೂಜಿ ಕಾಕುಸುನ್ನು ಮೂಜಿ ಮೂಜತ್ತೆ ಇಂಕ್ಲಾ ಕಡ್ಡಿ ಪುಂಜಿ ಹೊಸ ಉದ್ಘಾಟನೆಗೆ ರಂಟಿ ಜನ ಪ್ರಮೋಷನ್ ಗ ಎಲ್ಲ ಬರಾಡೆ ಎಂಚೋಲೇರ ಎಲ್ಲ ಜನ ಇಂಚಾಪಿ ಬಾತದು ಎಲ್ಲ ನಿಕ್ಲೆ ಓಪನ್ ಮಾಡ್ಪಿ ಉದ್ಘಾಟನೆ ಟೇಪ್ ಕಟ್ಟು ಅನ್ಕೊಂಡು ಕುಂಡುಡಿ ಕೇಕ್ ಹೊಸ ಗುಂಡಿ ಹೊಸ ರಿಂಗ್ ಹೊಸ ಬೇಸಿಂಗ್ తెలికిరాది ఇరన్ కామెడీ సేర్పానా జీ కన్నడగవా జీ కన్నడ ఎంకల్ ముల్టీదు అని చెప్పలేడు కోరిల దోಸೆಲ್ಲ ದಾಯಿ ನೆಕ್ಕಲು ಎತ್ತಿನೆ ನಾನು ಅದಕ್ಕೆ ಬಿಸಾಲ ತೆಗೆದು ಅರ್ದೋಡ ಹಾಲ್ ತೆಕ್ಕೊಂಡು ಅಂಚೆನೆ ಪೈಟ್ ಕೋರಿ ಉಗುರಿದ್ದಿದೆ ಬಿಸಾಲ ಹೊಟ್ಟೆ ಅವು ಮಣ್ಣದ ಎನ್ನ ಚೂರು ಎಲ್ಮಿಂದ ಮಣ್ಣದ ಬಿಸಾಲ ಆವಾ భయ్యా బిర్యానీ మనుపుకనా గుడ్డెడు టిక్క మనుపుకనా భయ్యానగా ಬರ್ಸಾಗ ಸೋಕಾವತ ಅವು ಲಾಂಬು ಗುಂಡದ ಐನಿ ಟಿಕ್ಕ ಅನ್ಪೋಡು ಉಳ್ತೆ ಲಾಂಬು ಎತ್ರೋನ್ ಪದವು ಅಂದ ಗೈ ಸ್ವಲ್ಪ ಪೋದ್ ಬತ್ತ ಅಂದು ಮದ್ವೆ ಹೆಂಗಿದ ಮದ್ವೆ ಹೆಂಗಿದ ದೈವತ ಮದ್ವೆ ಹೆಂಗಿದ ದೈವತ ಅಂದತ್ತ ನಾನ ಅಲ್ಲ ಮದುವೆ ಎನ್ನ ಮದುವೆ ನೆಟ್ಟು ಮದ್ವೆ ಹೆಂಗಿದ ಅಪ್ಪ ಅಪ್ಪನ ಬದುಕೋಳತ ಅವೇ ಆರಾಮಿತ್ತು ಪ್ರೀತಿನ ಬದುಕುಂಡ ಜನ ಇನ್ನೊಂದು ಏತು ಜನಕ್ಕೇನು ನೀ ಓಲ್ಲಲ್ಲ ಅಲ್ಲೇ ನಾನೇ ಇಂಚಿನ ಒಂದು ಫಾಲ್ ನಾನ ಇಷ್ಟತ್ತೆ ಹಾಲು ಸಿಗತ್ತ ಅಡ್ಮಿಷನ್ ಆತನ ಅಲ್ಲ ನಾ ಹಾಲು ಹಸುಗ ನರ್ಸಿಂಗ್ ಕಲ್ಪೇರೆ ಪೋಂದಿಲ್ಲ ಸೆಪ್ಟೆಂಬರ್ ಸ್ಟಾರ್ಟ್ ಆಗಸ್ಟ್ ಸೆಪ್ಟೆಂಬರ್ ಬೊಕ್ಕ ಹಾಲು ಹಸು ಸ್ಟ್ರಿಕ್ಟ್ ಅದ ಅಂಡ ರಜೆ ದಿಕ್ಕಂದು ಬಿಸಿ ಪಾಪಗ ವರ್ಷಗೆ 7 ದಿನ ಹೇಳ ಇಂಚ ಗವರ್ಮೆಂಟ್ ರಜೆ ಪುನ ಇಪ್ಪುಯ ಕಮ್ಮಿ ಆಸ್ಪತ್ರೆ ಅಂದ
ಅಂಚ 3 ವರ್ಷದ 3 ವರ್ಷ ಕೋರ್ಸು ಬೊಕ್ಕ ಜಾಬ್ ಬೊಕ್ಕ ತಿಕ್ಕು ಜಾಲ್ ಬೊಕ್ಕ ಇತ್ತೆ ಕಾಲೇಜ್ ಪೋಯ್ ಬೊಕ್ಕ ಕಾಲೆಂಗ್ ತಿಕ್ಕು ಜಾಲೆ ಈಗ ಜಾಬ್ ಕೋನ ತಿಕ್ಕು ಜಾಲೆ ಅಪ್ಪ ಗ್ಯಾನಿ ಈ ಪೋಯ ಏನ ಕನ್ನಡಿ ಬತ್ತಿ ಬೊಕ್ಕ ಕನ್ನಡಿ ನಟಿ ವ್ಲಾಗ್ ಅಡೆ ಪೋಯಿ ಇಡೆ ಹೋಯ್ ಡ್ಯಾಮ್ ಹೋಯ್ ಯಾರೇ ರಂದು ಪೋಯಿರಾ ಇವಲ್ ನಡ್ಪ ಕೊನೋದ್ ನೀನು ಯಾರೇ ಗುಡ್ಡೆ ಎಂಚಿನ ಮಂತೆ ಇಲ್ಲ ಇದೊಂದು ಬಜ್ಜೆಲೆ ಬಜ್ಜೆಲ್ಲ ಬಜ್ಜಿ ಹೆಸರುಡಪ್ಪೆ ದಿನ ಹತ್ಯ ಬಜ್ಜಿ ಕಲ್ಲದಾಂಡ ನಾನು ಉಂಟಂತ ಏತುಂಡು ನನ್ನ ಅಂತ ಬರ್ತಿದ್ದೀನಿ ನಾಯಿ ಬರ್ತೆ ರೈನ್ಕೋಟ್ ಆಡಂದಲ್ಲ ನಿದ್ರೆ ಲಕ್ಕೇನ ಬರು ರೈನ್ಕೋಟ್ ಎಂಕಲ ಅಂಗಡಿ ಯಾರೆತ್ತನ್ ಅಯ್ಯ ನಂದು ಗೈಸ್ ಗುಡ್ ಈವ್ನಿಂಗ್ ಎಂಗ್ಲಿತ್ತೆ ಜೋರ್ ಬರ್ಸಾರನುಂಡು ರಾಯ್ಕ್ ಪೋಂದಿಲ್ಲ ಯಾನ್ ಪೇರ್ ಕೊರ್ರೆ ಅಲ್ಲೇನೆ ಒಂದಿಲ್ಲ ಅಲ್ಲಿ ತುಲಿ ಅಲ್ಲಿ ಪಲಾವ್ ಮನ್ಪೇರೆ ಪೊಡಿ ಮಾತ ಕನಾರಿಗೆ ಅರಿ ಮಾತ ಅಂದು ಮರಿಯಲ್ಲ ತೋಂದು ಬೋಲಿ ನನ್ನ ಜಾರುಂಡು ಚೂರು ಹುಷಾರಾಜ್ ಬೋಲಿ ಗೊತ್ತುಂಡ ಯಾನ್ ಮುರನ್ ಪೇರ್ ಕೊಡು ಅಂತೆ ಅತ್ತು ಕೋಡೆನ ಜೋರ್ ಬರ್ಸ ಪೇರ್ ಕೊಡ ಅಲ್ಪ ನಿಂದುಂಡದ ಕಟ್ಟೆ ಅಲ್ಪ ಎದುರು ಇಂಚ ಜತ್ತದ ಪೋಪತುಲ ಇವ ರಾಣಿಯವರ ಬೂರಿಯನ ಆನಿಯವರ ಈ ಜಾರಿಯೇ ಅಲ್ಪ ಅಲ್ಪಂಚ ಮೊಟ್ಟು ಜಪ್ಪ ಅಲ್ಪ ಬೂರ್ದಿ ಏರ್ಲ ತೂತಿ ಜೋರ್ ಬರ್ಸಾರಂತ ಭಯ್ಯ ಯಾಂತಿ ಏರಂಡಲ್ ತೀಯ ನಮಕ ದಾದಾತುನುಂದತ್ತು ಏರಲ್ಲ ತೂಪೇರ ಅಂದು ನಮ್ಮ ಲೈಫ್ ಲಂಚೇನಂತ ನಮ್ಮ ಏರ್ಲಿಜ್ಜನಿ ಜೋರ್ ಬರ್ಸಾರಂತು ಇಂಚ ಬುರ್ದಿ ಇಂಚ ಕಾರ್ ಬಿರಿಯಲ್ ಪೂರ ಗಾರಿದ್ ಹೋತು ನಾನು ಮೆಲ್ಲ ಹೋಪೇನ್ ಏನ ವ್ಲಾಗ್ ಇಜ್ಜಂದು ಏತ್ ದಿನ ಅಂದು ನನ್ನ ರೆಸಿಪಿ ಪೂರ ಅನ್ಕೊಡು ಗಾಡಿ ಮೂರುಂಡತ ಅಂದ ಇಂದೊಂದು ಮೀಶೋ ಹೊಡೆದು ತಂದಿ ಟರ್ಪಲ್ ಆ ತೆಡ್ಡೆಜ್ಜಿ ಎನ್ನ ಇರುವತ್ತ ಇನ್ನು ಮೀಶೋ ಹೊಡೆದು ತಂದೀನಿ ಟರ್ಪಲ್ ದಾಲ್ ಎಡ್ಡೆಜ್ಜಿ ಆಗ್ತದಲ್ಲ ತೆಳು ಉಂಡು ಮಸ್ತ್ ಅಂಡ ಪಾರ್ದೆ ಅಂಡ ತೆಳು ಮಸ್ತ್ ಚಂಡಿ ಉಂಡು ಮಾತು ನಿನ್ನ ಅಪ್ಪನ ರಂಗ್ ಕೊಟ್ಟದು ಇತ್ತಂಡ ತಾವು ಎಡ್ಡೆತ್ತಂಡ ಎಂಕ್ಲಿ ಪೋದ್ ಬತ್ತ ಅಂಗಡಿಗೆ ದಾದ ಬೊಲ್ಲ ಬರ್ಸಾತ ಇವೆಲ್ಲ ಬೋಲ ನಿನ್ನ ಜೋಡುಗು ಕಪ್ಪೆವನಂತೇರೆ ಕಡು ನನಂಜಿ ಗೋಂಬರ್ ಕಪ್ಪೆ ಎಂಚಿನಾನೆ ದೇವರೇ ಕಾರ್ ಬಂಗಾರದ ಅಂಚೆನಿ ಮತ್ತೆ ಖರಪ್ಪ ನೀವು ಕಾಯ್ತೆ ಬಂಗಾರ ಅನ್ಕೊಂಡು ಮದುವೆ ಕಾಸ್ಟ್ಲಿ ಆಯ್ತಾ ಬಂಗಾರ ನನ್ನ ಜಾಗ್ರತೆ ಮರಿಯಲ್ಲ ಜಾಗ್ರತೆ ಜಾಲ್ಡೆ ಪೂರ ಪೋಣ ಒಂಜಿ ಗಾಡಿ ಮೊಬೈಲ್ ಆಗ್ತದೆ ಹಾಯ್ ಗಾಯ್ಸ್ ಬೂರಿಯನ್ ಬೂರಿಯರಿಗೆ ಅವನ್ ವಿಡಿಯೋ ಅವ್ರು ಶಿವಚಿಕ್ಕೆ ಬೂರಿಯರಿಗೆ ಆರು ಬೂರ್ನ ಎದುರು ಬೂರೋಡ ಬಂಜಿ ಕುದ್ರಲ್ಲಿ ವಿಡಿಯೋ ಬೂರೋಡ ಅಂತಾರ 6 ಇಂಚ್ ಬೂರ್ನ ಅಂತು ಆರಿನ ಮಾತ ಕೇನ್ಯ ಓಲ್ ಬಂಡಲ್ಲ ತಪ್ಪ ಹುಡುಕಿರ ಕಾಮಿಡಿ ಆದ್ರೆ ಕಾಮಿಡಿ ಸೇರ್ ನೋಡಕ್ ತೆಲ್ಪು ಇನ್ನಿಲ್ಲ ಕೋರಿಯ ರಾತ್ರಿ ಕರ ನಿಪ್ಪೊಡಿ ಅಂಚು ಕರ ಬಿಸಲ ಇಂದ ನಿಪ್ಪೊಡು ಅಂದ ಇತ್ತೆ ಬೊಕ್ಕ ಕಸು ಸೌತೆ ಮನ್ ತಿಕ್ಕಿ ಸೌತೆ ಈತ ಪೀರ ಜೋರ್ ಬರ್ಸಾರ್ತೀನಿ ಎಂಕೆ ಊರ್ತುಲಿ ಎಂಕ್ಲ ಊರ್ಗು ಎಂಕ್ಲ ಅಲ್ಲಿ ತುಲಿ ಗುಡ್ಡೆದಲ್ಲ ಹಿಡಿಬೋಗು ನಿಂಚ ಏರ್ಲ ಬರ ಇರತನಿಟ್ಟೆ ಅಂದ ಕನ್ಪುನಿ ಮಾರ್ಗನಿ ಇಲ್ಲ ಕೇಳ್ದವ ಬಾತ ಬಾತದ ಐನೇ ಪನ್ಪಿನಿ ಮಾರ್ಗದ ಮಂಡೆ ವೆಚ್ಚ ಸತ್ಯ ಬೊಕ
ಎಲ್ಲ ನೆಟೆ ಜಾರುಂಡು ಉಸ್ಕಾವು ಇನ್ನು ಕುಕ್ಕಿದ್ದ ಕುಕ್ಕು ಮಂಗೆ ತಿಂತೇನೆ ಇವಲ್ಲ ಇಯ್ಯ ಮಂಗೆ ನಿಕ್ಕಿ ತಿಕ್ಕದೇನ ತಮೂರಣ್ಣಂಜಿ ಎನ್ನ ಗಾಡಿ ಇರ್ದಿದ್ದಿತ್ತ ಅವೇ ಇರ್ದಿತ್ತೀನಿ ಇರ್ದಿತ್ತೀನ ಎಂಕ್ಲ ಮರತ್ತ ಕುಕ್ಕೆ ನಾನು ತಿನ್ಕ ಅಂದ್ರೆ ಇವಕ್ಕೆ ಎಂಕ್ಲಾನೆ ತಿಂದೆ ಅಮ್ಮ ಎಲ್ಲ ಶಿವಜಿಗೆ ಬರ್ತಿದ್ದೀರ ಐತಿ ಅಮ್ಮನ ಅವನ್ ಜಾ ಕುಲೆ ಬರ್ತಿತ್ತು ಆಯ್ತು ತಿಂತೇನೆ ಮಾತಾಡ್ತಿಪ್ಪು ತಿನ್ನದು ಓದ್ತಿಲ್ಲ ನನ್ನ ಅಲ್ಲಿ ಗೈಸ್ ಗುಡ್ ಈವ್ನಿಂಗ್ ದಾದ ಪಂಡ ಈತ ದಿನ ಬ್ಲಾಗ್ ದಾನೆ ಪಾರ್ದಿಜ್ಜಿಂದೊಂಜಿ ಕ್ವಶನ್ ಇಪ್ಪು ದಾದ ಪಂಡ ಚೂರು ಮೆಂಟಲಿ ಲೋ ಆತೇನು ಪಂಡ ದಾದಾಂಡಲ ಆದತ್ತು ಅಂಡ ಕಂಟೆಂಟ್ ಇಚ್ಚದ ಅಂಚ ಚೂರು ಮೆಂಟಲಿ ಲೋ ಆತೀನಿ ಪಂಡ ದಾದ ಮನ್ಪುನು ವೀಡಿಯೋ ಅವೊಂಜಿಲ್ಲ ಟೆನ್ಷನ್ ಆಯ್ತಾ ಟೆನ್ಷನ್ ಅಂದತ್ತು ರೆಗ್ಯುಲರ್ ಆದ ವೀಡಿಯೋ ಪಾಡೊಂದಿಪ್ಪು ಆ ಕಂಟೆಂಟ್ ಇತ್ತನ ಒಂಜಿ ಖುಷಿ ದಾದಾಂಡಲ ಒಂಜಿ ವೀಡಿಯೋಸ್ ಮಂತೊಂದಿಪ್ಪು ಒಂಜಿ ಫಂಕ್ಷನ್ ಇತ್ತ ನೈನೇ ಒಯ್ತು ಒಂದಿಪ್ಪದ ಇಜ್ಜಿಂಡ ದಾದಾಂಡಲ ಔಟ್ ಸೈಡ್ ಪೋಯರ್ ಎತ್ತಂಡ ಅಂಚ ಈತ ದಿನ ಗ್ಯಾಪ್ ತೊಂಡೆ ಅಂಚ ನನ್ನದಾದ ವೀಡಿಯೋ ಮನ್ಪುಡಿಂದಲ ಗೊತ್ತಿಜ್ಜೆಂಕ್ ಡೈಲಿ ವ್ಲಾಗ್ಲ ಏಪಲ ತೂಪೈನೇನಿ ಏತು ತೂಪ ಅವನಾತ ಅಂಚ ತೂಕ ಒಂಜಿ 4 ದಿನಕ್ಕೋರ 3 ದಿನಕ್ಕೋರ ವೀಡಿಯೋ ಪಾಡ್ರೆ ಆ್ಯಪ್ನ ತೂಪೆ ಕಂಟೆಂಟ್ ರೆಗ್ಯುಲರ್ ಆದ ವೀಡಿಯೋಸ್ ಪಾಡೋಂತನ ಮಾತ್ರ ಇಚ್ಚಿಂಡ ಚಾನಲಲ್ಲೂ ಅಪ್ಪನ ಇವಾಗ ಕಾಸ್ಲ ಬರ್ಪುಚತ್ತ ಅಂಚ ತೂಕ ಇನಿ ದಾದ ಪಂಡ ನಿಕ್ಲೆ ಒಂಜಿ ತೂಪ ಹೊಡೆ ದಾದ ಪಂಡ ಆಲ್ ಗಂಜಿ ಪೇಂಟ್ ಮಂದೆ ಎಡ್ಡೆ ತಿಚಿ ಎಲ್ಲ ಜೋಕ್ಲಿಲ್ಲ ಕಾತಂಡು ಪಂಡ ಇಲ್ಲು ಮಾತ ಮಂತು ದೀತೆ ಅಂಚರಿ ಶೋಕತ್ನ ಇಂಕ ಆತದಾಲ್ ಗೊತ್ತಿಜ್ಜಿ ಪೇಂಟಿಂಗ್ ಎಂಕೊಂಚಿ ಎಂಚಿನ ವಾಲ್ ಗೊಂಚಿ ಪೇಂಟ್ ಮನ್ಪೊಡಿ ಆನೆ ಪಂದೊಂಜಿ ಆಸೆ ಐಕ್ ಮಂತೀನಿ ನೆಟೆ ಒಂಜಿ ಮನ್ಪೊಡು ಉಂದುಲ್ಲೆ ನೆಟೆ ಒಂಜಿ ಕೃಷ್ಣನ ಮನ್ಪೊಡು ಉಂದುಲ್ಲೆ ದಾದಾಪುನ ತೂಕ ಇತ ಕೈಕೆಕ್ಕುಜಿ ಚಾರ್ದಿ ಇದು ಬುಡ್ಪ ಹೊಡೋದು ಚೂರು ಬಂಗಾಪುಂಡು ಇಂಚಾತನ್ ಬನ್ನ ಬೊಕೆನ ರೂಮ್ಲ ಚೂರು ಡೆಕೋರ್ ಮನ್ಪೊಡು ನೆನದೆ ಕೆಲವೊಂಜಿ ಪ್ರಾಡಕ್ಟ್ ಪೂರ ಮೀಶೋಡು ಶಾಪ್ ಸೈಡ್ ಪೂರ ಆರ್ಡರ್ ಮಂತಿದೆ ನೆಕ್ಸ್ಟ್ ನಿಕ್ಲೆ ತೂಪವೆ ಐದು ಬೊಕ್ಕ ಅಡಿಗೆ ರೂಮ್ಗಳ ಚೂರು ದಾದಾಂಡಲ ಚಿತ್ರ ಮಾತ ಮನ್ಪೊಡು ನೆನ್ನಿದೆ ಐದು ಬುಕ್ ಇತ್ತೆ ಬರ್ಸತ ಹೊರರು ಎಲ್ಲ ಇಪ್ಪೋದ ಅಂಚ ದಾದಾಂಡಲ ಮನ್ಪುಗ ಬಂದೆ ಬೊಕ್ಕ ದಾದ ಮನ್ಪುನು ವೀಡಿಯೋಸ್ಲ ಮಸ್ತ್ ಇತ್ತೆ ತಿಕ್ಕುಜಿ ಔಟ್ ಸೈಡ್ಲ ಜಾಸ್ತಿ ಪ್ಯಾರೆ ಆಪುಜಿ ಫಂಕ್ಷನ್ಸ್ಲ ಇಪ್ಪುಜಿ ಅಂಡ ಪ್ಯಾರೆ ಆವಡೆ ಬರ್ಸೋಗ್ ಮಾತ ಬಂಗಾಪು ಬೊಕ್ಕ ಎಂಕ ಇಂಚ ತಿರ್ಕೆ ಬುಕ್ನು ಅಂಡ ಇಷ್ಟ ನಿಚ್ಚತ ಪೋಪ್ನ ನಿಚ್ಚಿ ಇಂಚ ಟ್ರಿಪ್ ಪೂರ ಮನ್ಪೊಲಿ ಫ್ಯಾಮಿಲಿದಾಗ ಪೂರ ಸೇರ್ದು ಅಂಡ ಇಂಕ್ ದಾದ ಮನ್ಪುನು ಪ್ಯಾರೆ ಲಾಪುಜಿದೆ ಬಂಡ ಬುರಿಪುನ ಪೆತ್ತ ಮಾತಿತ್ತಂಡ ಪ್ಯಾರೆ ನಾಪುಜತ ಮುರಾಣಿ ಒಂಜಿ ದಿನ ಅಜ್ಜಿಲಾಗ ಪೋದಿತ್ತೆ ಪೋದು ಮನೆದಾನಿ ವಾಪಸ್ ಬೈದೆ ಅಲ್ಪ ವೀಡಿಯೋದಷ್ಟಲ್ಲ ಮಂತಿಚಾನ